ಹಲೋ ಗಾಯ್ಸ್, ವೆಲ್ಕಮ್ ಟು ದಿ ಚಾನಲ್. ಒಂದು ದೀಪಾವಳಿದ 2ನೇ ದಿನದ ವ್ಲಾಗ್ ಆದಿಪ್ಪುಂಡು. ಭಾರಿ ಬರ್ಸ ಮುಲೆ ಬೊಲ್ಲ ಬರ್ಸನೆ ಬತ್ತದುಂಡು. ಎಂಕ್ಲವುಲೆ ಮಾತ್ರ ರೋಡ್ದ ಇಡೀ ನೀರು ಕೆಸರ ನೀರು ಜಾಲಿಗೆ ಬತ್ತದು. ಅಯ್ನ ಕ್ಲೀನ್ ಮನ್ಪಂಡೆ ಒಂಜಿ ಮಲ್ಲ ಬೇಲೆ ಅದು ಪೋಂಡು. ಬಯ್ಯಗೊಂದುವೆ ಮಲ್ಲ ಬೇಲೆ ಅಂಡಿನಿ. ಇಡೀ ಜಾಲ್ ಇಡೀ ನೀರು ಇರ್ಕದು. ಬಾಲೆಗೆ ಗೊಬ್ಬರ ಮಾತ್ರ ಎಡ್ಡೆ ಅಂಡು ನೀರಿನ ತೂದು. ಒಂದೇ ಫಸ್ಟ್ ತೂಪುಂಡೆ ಜಾಲಿಗೆ ಇಂಚಲ ನೀರು ಬತ್ತನೇನೆ. ಬರ್ಸದ ನೀರು ಗೂವೆಲ್ ದೊಲಾಯಿಗೆ ಎಂಚ ಬೂರೊಂದುಂಡು ತೂಲೆಗೆ ಆತು ಜೋರಿನಿ ಬರ್ಸ ಬರ್ತದಂಡು. ದೀಪಾವಳಿಗೆ ಇಲ್ಲಡೆ ಪಿನ್ನೇರು ಬರ್ಪೇರು ಪಣೊಂದಿತ್ತೈತೆ. ಅವು ಎನ್ನ ಮೆಗ್ದಿಯೇ ಇತ್ತೆ ಬತ್ತಲು ಬಯ್ಯಾಗ ಆಚಿ ಗಂಟೆ ಆತನಲ್ಲ ಪನ್ನಾಗ ಹಸ್ಬೆಂಡ್ ಪೋದು ಅರ್ಧರ್ಧಲೆ ತಂದು ಬತ್ತೇರು ಬೈಕಡು. ಅಂಚ ಬಾಲೆಗೆ ಭಾರಿ ಖುಷಿ ಇತ್ತೆ ಚಿಕ್ಕಮ್ಮ ಬತ್ತೇರೆಂದು. ದೀಪಾವಳಿಗೆ ಒಂದು 2 ದಿನ ರಜೆ ಮಂತದು ಈಡೆ ಬರಿಯರೆ ಪಣ್ಣೆ ಬಾಲೆಲ್ಲ ಮುರಾಣಿ ತೂಕ ಪಣೊಂತೆ ಬಲ್ಲೆ ಬಲ್ಲೆ ಅಂಚ ಬತ್ತಲು. ಅಂಚ ಬತ್ತದಂತೆ ಪೂ ಕಟ್ಟೆರೆ ಎತ್ತನ ಅಂಚ ಆಳ್ಡ ಕಟ್ಟೆರೆ ಪಂಡ್ರನೆ ಮೀದು ಮಾತ ಆಂಡೆ ಎಂಕ್ಲನ ನನ್ನ ದೀಪ ದಿಯೋಡು ಹಸ್ಬೆಂಡ್ ಪೂರ ದೀಪ ರೆಡಿ ಮಂತ ದೀತೇರು. ಏನಂತ ಎಲ್ಲಿ ಒಂಜಿ ಪೂತ ರಂಗೋಲಿ ಮನ್ಪುಗ ಅಂದು ಪೂ ಮಾತ ಕಟ್ಟುವಂತ ದೀವ ಒಂದು ಲೈನ್ ದೀಪ ಹಸ್ಬೆಂಡ್ ದೀಪೇರು ಖಾಲಿ ಪೂತ ಡಿಸೈನ್ ಮಂತದು ಗಂಟೆ ಏಲರೆ ಆಂಡು. ನನ್ನತ್ತೆ ಬರ್ಸ ಬರ್ಪುಣ ತುಂಬು ದೀದ ಓಡು ಬರ್ಸ ಬತ್ತನ ಉಕ್ಕ ಹಾಪುಜಿ ದೀಪ ದಿಯರೆ ಜಾಲ್ಗ ಮಾತ ಪೂತ ಡಿಸೈನ್ ಮಂತದ ಆಂಡು ಮುಳತೆ ಬೇರೆ ದೀಪ ದೀವ ಒಂದು ಲೇರು. ಕೆಂಪುದ ತೆತ್ತಾರೆ ಮಾಲೆ ಎಲ್ಲ ಉಂಟುಲೆ ಅವಲಪ್ಪಣ ಹಾಕಿದೆ ಉಂಟುಲೆ ಬರ್ಸ ಹೊರತ್ತ ಜೋರು ಬತ್ತದು ಪೋಂಡು ಇತ್ತೆ ಪನಿ ತೋಂದುಂಡು ಆಂಡಲ ದೀಪ ಮಾತ ಜಾಲ್ಡು ಮಾತ ದೀದು ಬತ್ತ ಎಂಕ್ಲ ದೀಪ ಮಾತ ದೀದ ಆತನೆ ತಂಚ ಪಟಾಕಿ ಬಿಡತ್ತೊಂದುಲ್ಲ ಬರ್ಸ ಪಣಿ ತೊಂದೆಂಡು ಆಂಡಲ ಒಂತೆ ಪಕ್ಕ ಬಿಡತ್ತದು ಪೋಯಿ ನಂಡದು ಬುಕ್ಕ ಜೋರು ಬತ್ತನ ಆಪುಜ ಕಿತ್ತೇನೆ ಒಂತೆ ಬಿಡಪ್ಪು ಗಾನ್ ಬುಕ್ಕ ಹೊರಿನ ಎಲ್ಲೆಗೆ ದೀಪನೆ ಓ ಮಾತ ಪಟಾಕಿ ಬಿಡತ್ತದ ಅಂದ ನಿಕ್ಲ ತೂಲೆ ಕೆಲವು ಕ್ಲಿಪ್ಪಿಂಗ್ಸ್ ಆ್ಯಡ್ ಮನ್ಪು ಬುಕ್ ಒಂಜಿ ಇತ್ತಂಡೆ 12 ಶಾರ್ಟ್ದ ಆಯ್ತಾ ಪುದರ್ ಗೊತ್ತುಜ್ಜಿ ತೂಲೆ ನಿಕ್ಕಲ್ಲ. ದೀಪ ಮಾತ ದೀದಾದು ಇಲ್ಲ ಎಂಚ ತೋಜಿರುಂಡು ತೂಪವೆ ತೂಲೆ ನಿಕ್ಲ ಪಟಾಕಿ ಮಾತ ಪುಡತ್ತದ ಆಂಡು ಒರಿನೇನು ಎಲ್ಲೆಗೆ ಬಂಡದು ದೀಯ ಬರ್ಸಲ ಶುರು ಆಂಡು ವಾಪಸ್ ಬೇರೆ ಸಂಡೆ ಹೋಗೋಣ ಸಂಡೆ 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 ಎಲ್ಲ
ಬಾಲೆ ಮೆಗ್ದಿಡ ಏಪ ಪೋಪುಣೆ ಅಂದ್ಕೇನೆ ಅಲ್ಲೆಲ್ಲ ಶಾಲೆಗೆ ಮಿನಿ ಪೋಯಂಡ ಅಲ್ಲಿ ಪೋಪಲ್ಲಿಂದ ಈಗ ಪೋಡಿಗೆ ಐಕಿ ಕೇನುಣೆ ಕಡುವಾಯಿ ಫಿಶ್ ಇತ್ತನು ಕೋಡೆದ ಫ್ರೈ ಮನ್ಪಿಯರೆ ಎಂದು ದೀನ ಅಂಚೈನ ಐತೆ ಫ್ರೈ ಮಂತ ಒಂದುರ್ಲೆ ನಾನು ಫ್ರೈ ಮಾತ ಮಂತದ್ದು ವನಸ್ ಮನ್ಪುಣೆ. ದೀಪಾವಳಿದ 2ನೇ ದಿನದ ವ್ಲಾಗ್ ಈತೆ. ನನ್ನ ನೆಕ್ಸ್ಟ್ ವ್ಲಾಗ್ಡ ತಿಕ್ಕಗ ಅಂಚನೆ ಈ ಒಂಜಿ ಎಂಕ್ಲ ಎಲ್ಲಿಯ ವ್ಲಾಗ್ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪನ್ನೆ ತೊಗೊಂಡಿತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ ಸಪೋರ್ಟ್ ಮನ್ಪುಲೆ ಅಂಚನೆ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಶೇರ್ ಮನ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.